ನನಗೆ ಅವಲ ಬೋಡು ನೂಡಲ್ಸ್ಲ ಬೋಡತ್ತ itu sama yang nudels kinannya ಚುಮ್ಮಿ ಬನ್ನ ತಿಂದಿನ ನೂಡಲ್ಸ್ ಮೇಲೆ ದಕ್ಲೆ ಫೋನ್ ಮಲ್ತನದೆ ಪೂಜೇರು ಸೈಲೆಂಟ್ ಓಯ್ ನಾದ ಅನ್ಫಾರ್ಮ್ ಹಾಯ್ ಹಲೋ ನಮಸ್ತೆ ಕರಾವಳಿ ಕಿಚನ್ ಬ್ಲಾಗ್ ಯೂಟ್ಯೂಬ್ ಚಾನಲ್ಗೆ ಮಾತಿರಗಲ ಸ್ವಾಗತ ಗಂಟೆ 11:30 ಹಾಯ್ ಮಕ್ಕ ಮಿತ್ ಬರ್ಪ ಬಂಡೇರು ಸೊ ಅಂಚದ ಮೇಲಾನೆ ನಡ್ತುಂದು ಪೋಂದುಲ್ಲ ದೂರ ಪೋಂದುಲ್ಲ ಬಣ್ಣ ಇನ್ನು ಸಂಕ್ರಾಂತಿ ಅತ್ತೆ ಸೊ ಸಾಂತೂರು ದೇವಸ್ಥಾನಕ್ಕೆ ಮಧ್ಯಾಹ್ನಗೆ ಪೂಜೆಗೆ ಬೊಕ್ಕ ಒಣಸಗೆ ಪೋಂದುಲ್ಲ ಸೊ ಬೊಕ್ಕ ಕೂಡ ಯಾನು ಡ್ರೆಸ್ ಕಂದಿರ್ತೈತೆ ಮೂಜಿ ಕಂದ ಇಟ್ಟು ಓಣ್ಲ ಸೆಲೆಕ್ಟ್ ಮಲ್ತದ್ದು ಬೊಕ್ಕ ರಡ್ಡೇನು ಪಿರಕೊರೆ ಬಂದಿತ್ತೇರು ಸೊ ಅಂಚದ ಅವೆಲ್ಲ ಪತ್ತೊಂದು ಪೋಂದುಲ್ಲ ಓಕೆ ಇನ್ನಿತ ವ್ಲಾಗ್ ಎಂಜಾಯ್ ಪೊಪ್ಪುಂಡು ಬಂದು ಶೇರ್ ಮಲ್ಪೆ ಸೊ ಗೋಡದ ವ್ಲಾಗ್ ಸುಮಾರು ಜನ ಮಸ್ತ್ ಎಂಜಾಯ್ ಮಲ್ತಾರೇನು ಏನು ಸೊ ಅಂಚೆನೇ ಮಸ್ತ್ ಜನ ಹೆಂಗೆ ಸಪೋರ್ಟ್ ಮಲ್ದೊಂದುಲ್ಲಾರು ಥ್ಯಾಂಕ್ ಯು ಸೋ ಮಚ್ ನಿಕ್ಲ ಪ್ರೀತಿಗೆ ಇಂಚೇನೆ ನಿಕ್ಲ ಪ್ರೀತಿಯನ್ನು ಮಿತಿಪ್ಪಾಡು ಸೊ ಓಕೆ ಪುಯ್ ಏರ್ಲ ಸುರುಕು ಎನ್ನ ಚಾನಲ್ ತೋಪಿನ್ ತೂಪರಿಂದ ಅಂಡ ಸೊ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ತೂಲೆ ಸೊ ಪುಯ್ ಮೇಡಮ್ ಬರ್ತೀರಂಗ್ಲಾ ಐ ಕೈ ನಿಂಚ ಕಾಪಾಯಿನ ವೆಯ್ಟ್ కొంచెం ఎదురు రొప్పాడు ఎంకులు దేవస్థానಕ್ಕೆ తిదడియా సో మూల్తులే ನಿಕ್ಲೆ కొంచెం ವಿಶೇಷ ತುಜ್ಪಾವೆ ನಾರ್ಮಲ್ ಪೇರಿಗೆ ಹೆಂಗೆ ಗೊತ್ತುಜಿಂದೆ ಕಡ್ಲೇನು ಅಲ್ತದ್ದೆ ತೊಂದು ನೀರು ಬಾರ್ದಿತ್ತೇರು ಕಟ್ಟಿದ್ದು ಬೇಗ ಗೊತ್ತುಂಡೆ ಇಲ್ಲ ಬೈಯಡ್ಬೋದು ಮಲ್ಬರ ತುಲ ದೊಂಜಿ ಸತ್ಯಂದು ಟೆಕ್ನಿಕ್ಕೆ ನಿಜವಾದ ಏರ್ಲ ಶಾಪ್ ಹುಡುಗರ ಏರ್ಲ ಇತ್ತುಂಡ ನಿಕ್ಲೆ ಬಯ್ಯಗೆ ಈನ ಕಜ್ಜಿಪ್ ಮಲ್ಪುಡು ಒಂದು ಯೋಚನೆ ಮಲ್ಪುಂಡ ಅಯ್ಯೋ ಕಡ್ಲೆ ನೀರು ಪಾಡ್ದಿಂತುಂಡ ಆತೊಂದು ಯೋಚನೆ ಮಲ್ಪಂತೆ ಕಡ್ಲೆ ಅಡ್ಡೆಲ್ಲ ತಂದೆ ಬಿತ್ತಾಡೆ ಏನಲ್ಲ ಸೊ ಅಂಗಡ್ಡಿಗೆ ತೊಲ್ಲೆ ತೊಟ್ಟೆಡ್ ಕಟ್ಟದು ನೀರು ಬಾಡ್ದಿಲೆ ನಿಕ್ಲೆ ಬಯ್ಯ ಪೋದು ಲಾಯ್ಕದ ಕಜ್ಜಿ ಪಾಪು ಇಂಕ ನಿಜವಾದ ಖುಷಿ ಆಡೊಂದು ಟೆಕ್ನಿಕ್ ಹೋ ದೇವಾ ಬೊಕ್ಕ ಬೇತೆದಲ್ಲ ನೀರು ಬಾಡ್ದಾರ ಅಂತೆ ಕಡ್ಲೆ ಮಾತ್ರನ ఓకే నీకు ఎన్నారు మీరు జిల్లాలు గుళ్ళు చేయండి ఎంకు పోపిననే ఇಷ್ಟ తింపిననే ఇಷ್ಟ సో ತಿರ್ಗೇರಿ ಬರ ಮಸ್ತ್ ಇಷ್ಟ ಅಪ್ಪ ನಂಚ ಅದು ತಿರ್ಗೇರಿ ಬಂಡ ಧರ್ಮದ ಸ್ಕೂಟಿ ಇತ್ತು ನನ್ನ ಮೋಡೆಗ್ಲ ಪಾಪ ಇನ್ನು ಪೆಟ್ರೋಲ್ ಕಾಸಿ ಭಯಂಕರ ಮಾರ ಅಂದ ನಮ್ಮ ವಿದಡ್ಗ ಸಾಂತೂರು ದೇವಸ್ಥಾನ ಪೋದು ಆರಿತೆ ಎಂಕಿತೆ ಮಧ್ಯಾಹ್ನ ಇಲ್ಲಗ ಪೋಡಾಪನು ಆರು ಇಜ್ಜೇರಿಗೆ ಈಗ ನಮ್ಮ ಮನ್ಪುನ್ ಗೊತ್ತಾಪ್ಜಿತೆ ಕೂಡ ತಿಪ್ಪೋದು ನಿತ್ತು ಬರೋಡತ್ತ ಮುಜಗಂಟೆ ಅಂಡ ಮೂಲೆ ಅನುಂತ್ವೆ ಮುಜಗಂಟೆ ಬಿಟ್ಟ ಅಂಡ ಓಕೆ ಭದ್ರಾಡ ಅವ್ನು ಬತ್ತನು ಓಕೆ ದೇವಸ್ಥಾನಕ್ಕೆ ರೀಚ್ ಆಯ ಮೂಲೇರ್ಲ ಜನನೇ ತೋಜೊಂದು ಇಜ್ಜರು ಮಾರ ಮಾತಾಡಾರ ನಾದಿ ತಿಲ್ಪುನು ತಿಲ್ತೊಂದುಲ್ಲೇರಾರು ತೂದು ದಾಯೆ ఉండత ఏవో లేరు చెప్పాలి కొంచెం లెక్కద 4 రోజులు నమకు ఏరిజ్జనదండి ఏరు లేరత్త ವಿಡಿಯೋದ ಬೇರೆ ನೀರ್ಲ ಬಂದು ಮಲ್ಪರೆ ಮರ್ತು ಓಕೆ ನೀ ಏಕಾದಶಿಗೆ ಅಂಚ ಕ್ಯಾಲೆಂಡರ್ ತುಯ್ಯಣ್ಣ ಇತ್ತವುಲ ಇಪ್ಪುನಾಗ ಡೌಟ್ ಏಕಾದಶಿ ಗುಣ ಸಿಚ್ಚಿ ಪಲ್ಲಾರ ಅದೇ ಪಲ್ಲಾರ ತೂಜು ಮೇ ಬಿ ಗೊತ್ತುಜ್ಜಿ ತೂಕ ಪದಾರ್ಥ ಕಾಲಂಗಂಟೆ ಪೂಜೆ ಪುರಾಣ ದೇವರನ್ನ ದರ್ಶನ ಪುರಾಣ ಪೊರ್ಲೋಡು ಅಲಂಕಾರ ಮಲ್ದಿತ್ತೇನೆ ಸಂಕ್ರಾಂತಿ ಅತೆ ಸೊ ಇತ್ತೆ ಮುಲ್ಪ ಅಲ್ತ ಅಧ್ಯಕ್ಷರ ವ್ಯವಸ್ಥಾಪನಾ ಸಮಿತಿ ಪುರ ಉನ್ನತಿ ಅರ್ಚಕರ ಪುರ ಸೇರ್ದು
ಸಾಂತೂರು ದೇವಸ್ಥಾನದ ಬ್ರಹ್ಮಕಲಸದ ಆಮಂತ್ರಣ ಪತ್ರಿಕೆ ಬಿಡುಗಡೆ ಮಲ್ತೊಂದುಲ್ಲೆರ್. ಸೊ ಎಂಕುಲು ಇನಿ ಪೋಯಿನ ಬಾರಿ ಖುಷಿ ಆಂಡ್ ದಯಪಂಡ ಒಂಜಿ ಎಡ್ಡೆ ಒಂಜಿ ಕಾರ್ಯನ ಎಂಕ್ಲ ಕಣ್ಣಾರೆ ತೂವರೆ ತಿಕ್ಕಂಡ್. ಓಕೆ, ಫೈನಲಿ ಎಂಕ್ಲು ದೇವಸ್ಥಾನದ ಬತ್ತ ಪಲಾರ ಭರ್ಜರಿ. ಆ್ಯಕ್ಚುಲಿ ಇತ್ತಂಡು ಸುಮಾರು ಬಗೆ ಬಜ್ಜಿಲ್ ಐಕ್ ಪೂರ ಬಗೆ ಇತ್ತಂಡು. ಬಟ್ ರೈಸ್ ಒಂಜಿ ಜಣವೇ ಮಿಸ್. ಬಟ್ ಎಂಕೆ ಅವು ಪೂರ ತಿನ್ಪುಂಡು ಹಿಡ್ದಿಲ್ಲ. ಹೆಂಗೆ ರೈಸ್ ಒಂಚೂರು ಬಲ ಬರ್ಕೊಂಡು ಇತ್ತ ಬೈಯಾಗಿ ಅನ್ನೋರ ಕೂರು ಅಂಚ ಪಾಯಸ ಇತ್ತಂಡು. ಬೊಕ್ಕ ಅವೇನ ವಡತಲಕ್ಕೆ ಇತ್ತಂಡು. ಅವೇ ಉಪ್ಪೊಂಜಿ ಜಡ ಆತೆ ಬೊಕ್ಕ ಪೂರ ಏನ ಪೂರ ಬರೋಡು ಅವನು ಪೂರ ಇತ್ತನು. ಏನ ಪೂರ ಬರೋಡು ಏನ ಏನ ಪೂರ ಒನಸಿಗೆ ಏನ ಪೂರ ಇಪ್ಪುಂಡು ಅವನು ಪೂರ ಇತ್ತನು. ಓಕೆ, ಹೇಮಕ್ಕೆತ್ತೆ ಪೋಪೇರಿಗಿಲ್ಲ ಅದು ಅಂತ. ನಾನೆಂತ ಮಾಡೋದು, 2 ಗಂಟೆ ಆಯಿತು. 3 ಗಂಟೆ ಪೋಪಿನ್ಗೆ ಯಾರು ಮಲ್ಲೇಜ್ ಸ್ವಲ್ಪ ಚಾಚುವುದಾ? ಚಳಿ ವಾಲೆಕ್ಕದ ಚಳಿ. ಇವತ್ತು ನಾವು ದೂರ ಹೋಗ್ತಾ ಇದ್ದೇವೆ ಈಗ. ಎಲ್ಲಿಗೆ? ಹೋಟೆಲ್ದ ನೀನು. ನನಗೆ ಹಸಿವಾಗ್ತಾ ಉಂಟು. ಇವತ್ತು ಮಧ್ಯಾಹ್ನ ಎಂತ ಗೊತ್ತುಂಟಾ, ಬಜ್ಜಿಲಿಗೆ ಗೊತ್ತೇಳಿ ಮಾರ್ಯಾರೆ ಹಿಂಗ ಏನೇ ಜುಂಡ್ರೆ ರಿಯಲಿ ಆವಲಿ ಮಾರ. ಏನು ನಾನ್ ವೆಜ್ಜಾ? ಇವಾಗ ಮಲ್ಕುಂಜೆ ಇರ್ತಾರಾ? ಹಂಗೆ ಬಾಡ ಬಿಡು. ಬಡ ಪುಣಿಗೆ ಎಂಗುಲು ಇನಿ ಕಂಪ್ಲೀಟ್ ಆಪುಡ ಎಂಚಿನ ಏನಯ್ಯ ಏಪಲಂಚೆನೆ ಕಂಪ್ಲೀಟ್ ಆಪುಡು ಎನ್ನಗ ಕಂಪ್ಲೀಟ್ ಆರೆಂಚಿ ಅಂಚ ಎಂಗ್ಲೆ ಕೊಂಚ ಆಸೆ ಇಲ್ಲ ಒಂಜಿ ಬೇಲೆ ನನಗ ತೂಡು ಬಂದು ಅಂಚೆಂತ ಕೂಡ ಪೋಂದುಲ್ಲ ಒಡೆಮುಟ್ಟ ಆತ ಬೇಲೆಂದು ಅಂಚೆನೆ. ಓ ದೊಡ್ಡ ಬಡ ಉಂಡು ಸೈಪುಂಡು ಸತ್ಯ. ಇಂಕ ಫುಲ್ಲು ಸುಸ್ತ ಉಂಡು ಅದಲ್ಲ ಎತ್ಕೊರ್ಪೇರೆಂದು ಹೋಪು ತೂಕ. ಓಕೆ, ಪೂರ ಪಾಡ್ದೇರು ನನ್ನ ಹಾಲ್ದೊಂಜಿ ಬಾಕಿ ಉಂಡು. ಹಾಲ್ದ ಏನನ ಬೈದಿ ಜರ ಇನ್ನು ಹೆಂಗೆ ಗೊತ್ತುಜ್ಜಿ ಕಂಪ್ಲೀಟ್ ಮಲ್ಪೊಡು ಈ ಟೈಮ್ ಎನ್ನನಾಗ ವರ್ಕರ್ಸ್ ನಾಗ್ಲ ಪ್ರಾಬ್ಲಮ್ ಉಂದುವೆ ಬರ್ಪುಜೇರು ಬೇಲೆ ಗರ್ತಿ ಇದು ಪೋತೇರು. ಬಟ್ ಪೈ ತಿಕ್ಕರೆ ನಾವು ಮೂಲ ಬಾಕಿ ಉಂಟು. ಅದೇ ಬಿ ಅದೇ ಬಿ ನಮ್ಮೊಂಜಿ ಈ ಟೈಮ್ ಮಲ್ಪಗಂದು ಬಂದಾಗ ಆ ಪೂಜಾ ಅಂದದೆ ಮುಗಿಂಚಿನ ಮಾರ್ಯಾರೆ. ಹಿಂಗೆ ಟೆನ್ಷನ್ ಆಗೋಗ್ಬೋದು. ಗಾನ್ ಹೋಗಿ ಬರೀಬೇಕು, ಓದ್ಬೇಕು. ಇಡೀ ಪುರ ಬಾಯಿ ಪೌಡರ್ ಚಿಮ್ಮೆ ನರಕದಿ ಅಭಿ ಹೊಟ್ಟೆ ತಳಮಲ. ಅರೆ 100 ಬಾರೆಂಡು ಅಭಿ ದಾದ ಬೆಂಚ ಏಪಲ್ ಅಂಚ ಬರ ಕರೆಂಟ್ ಉಂಟು ಜಾಗ್ರತೆ ಇಟ್ಟು ಮೀಟ್ರ್ ಬಿತ್ತೇರು.
ಈ ಪೋ ಬಾಡಿಗೆ ಬೇತಕ್ಲೆ ಕಾಲ್ ಮಲ್ಪರ ಪೂಜಾಗೆ ಬೇಲೆದಕ್ಲೆ ಫೋನ್ ಮಲ್ತನದೆ ಪೂಜೆರು పోయి నా దానిపో అవి పొయ్యర్ల సార్ ఏర్ల జన పైతున్నా తీయి ಫೋನು ಪಂತಿರ್ಗೆ ಕೆಲವು ಅವು ಜನ ಸೆಟ್ ಮಲ್ದ ಬೇತೆ ಬೇಲೆ ಕಡಪುಡ್ತಿರ್ಗೆ ಮಕ್ಕಳು ಬರ್ತದ ಮುಂದಾದ ಮಲ್ತೇರ್ ನನ್ನ ಅಂಚ ಪುಯ್ ಬಯ್ಯ ಗೊಂಜಿ ಕೋಲ ಅವ ಪಾರುಂಡತ ಅರೆ నుప్పుల మళ్ళీ కచ్చిపూల మళ్ళీ మారే కోళ్ళ వారంటుంది ఆడ పోయిగిತ್ತೆ ನಾಡ పోదు నుప్పే పోಲಿ ನಾಡ ಕೋಡೆ ಬಂತೀರು పోయింది ಇನ್ನಿತ ಪ್ಲೇಟ್ ಚೇಂಜ್ ಆಂಡ పోయి ಬಂದೊಂದುಲ್ಲೇರು ಕೋಲ ಬಾರಂಡ ಫಸ್ಟ್ ಬಲ್ಲಿ ಅರೆ ಆಂಡ ಬುರ್ಚಿ ಹೆಂಗೆ ನುಪ್ಪು ಮಲ್ಪೋಡು ಕಜ್ಜಿ ಮಲ್ಪೋಡು ಇರ್ಲಕ್ಕ 7 ಗಂಟೆ ಅತ್ತದ ಆದೇ ರೀ ಗಾಪುಂಡು ಹೊಟ್ಟೆಲಿ ತುರ್ಗ ಬರ್ತದೆ ಇಂಕ್ಲಿ ನನ್ನ ಹಸ್ಬೆಂಡ್ ಅದು ಬಾಡಿಗೆ ಐತನ ಹಂಚದಾರ ಇಂಕ್ಲಿ ತುರ್ಗ ಹೊಡ್ದು ಆರು ಬಾಡಿಗೆ ಹೋಯ್ರು ನಾನು ತುಪ್ಪ ದೋಸೆ ಆರ್ಡ್ರ್ ಮಾಡ್ತಾನು ನೂಡಲ್ಸ್ ಆರ್ಡ್ರ್ ಮಾಡ್ತೇನು ನನಗೆ ಬಂದಿದೆ ತುಪ್ಪ ದೋಸೆ ಟಡನ್ ಟಡನ್ ತಿನ್ನು ನೈಸ್ ಕಬಾಬ್ ಬೆಚ್ಚುಂಡೆ ಬುಡ್ದುಕೊರ್ಲಿ ಓಕೆ ನನ್ನ ನೂಡಲ್ಸ್ ಬೇಕಾ ನೋಡು ನನಗೆ ಅವಲ ಬೋಡು ನೂಡಲ್ಸ್ಲ ಬೋಡತ್ತ ಎಷ್ಟು ಸಮಯ ನೂಡಲ್ಸ್ ತಿನ್ನಂದೆ ಚುಮ್ಮಿ ಬನ್ನ ತಿಂದಿನ ನೂಡಲ್ಸ್ ದೊಡ್ಡದ ನೂಡಲ್ಸ್ ಪಂಡ ನೂಡಲ್ಸ್ ಒಂಜಿ ಕೋಲ್ಡ್ ಕೊರ್ಲೆ ಕೋಲ್ಡ್ ಹಲೋ ए फ्लिपकार्ट तुला यानारे सरप्राईज कोरपे ಎಂಕಾರ ಸರ್ಪ್ರೈಸ್ ಕೊರ್ಪುಜೇರು ಹಲೋ ವಾವ್ పొటాటో ఒంజండు నెట్ ఒంజండు ಎಂಚ ಬೈದನು పొటాటో ಎಂಚು ಶೋ ಬೇತ ಡಿಸೈನ್ ಬಂಡ దాని అది సోకుండు షోకుండు ఏ సాఫ్ట్ ఇచ్చా షోకుండు ನಾನು ಪಾಡ್ದಿದ್ದೆ ಹೊರ ಪಾಡು ಮಾರಾಯ ಪುಣ್ಯಾತ್ಮ ಹೊರ ಪಾಡು తెడిలు తెట్లు బరుందండి దూరాడు లైట్ చాలేనా ఈరే ఈరే ಬೈದರೆ ಕಡತ ಹಂಗೆ ಚೇಂಜ್ ಮಾಡಿದ್ ಜರ ಈರೆ ಅವಿ ಈರೆ ಪಾಡ್ದೀನಿ ಓಕೆ ಇರ ಡ್ರೈವರ್ ತಂಗಿ ಬೋಲ್ ಚೇಂಜ್ ಮಾಡ್ತಾರೆ ಹಾಂ ಹಲೋ ಎಕ್ಸ್ಕ್ಯೂಸ್ ಮೀ ಯಾನ್ ಈರ್ ಬೈದರಂದೇನಿ ಯಾನ್ ತಪ್ಪಿತ್ತು ನೋತುನ್ವೆ ಓಕೆ
ನನ್ನ ತಿರ್ತುರ್ದು ಮಿತ್ತು ತುಲೆ ಆ ಗೋರಿದಲ್ಲ ಕಾತಿಂದ ತುಗ ನಿಮ್ಮ ತುಳ್ಳೆಗೆ ಪೂರ ಉಮಿಲ್ ತುಚ್ಚುನುಂದು ಪೂರ ಪೌಡ್ರ್ ಮಿತ್ತದ ತುಕ ಸರಿನ್ ತೋರ ಅಂದ ಅಗೋರಿ ಇರ್ದು ಕಡೆ ಆತೆ ಮಾರಾಯ ಇಂಚಿನ ಪೋಯ್ ಮೀಕನಮ್ಮ ಮೀಕಾ ಕಿರುಮೊಂದು ಪೇರ ಕಾರಣ ಈ ಅವಳು ಪೂರ ಚಂಡಿ ಮಲ್ತದು ಐಟ್ ಬಾಲ್ ಗೊಬ್ಬಿನಾತ ಬಾಲ್ ಹತ್ತು ಗಾಡಿ ಗೊಬ್ಬಿನಿ ಬೊಗೈನಾ ಓ ಬರ್ಬ್ಯಾನ್ 5 ಗಂಟೆ ಪೋರೆ ಕರೆಕ್ಟ್ 2 ಗಂಟೆ ಹೋದ ನಾನು ಓಕೆ ಗಂಟೆ ಹತ್ತು ನಿಲ್ಕುತ್ತುಂಡೆ ಎಲ್ಲಾರ ಅಂಡೆ ಮುಟ್ಟಾಂಡೆ ಏನು ಮಾಡ್ಡೆ ಪೋಲಿ ಮಾರ ಅದು ಪೋರೆ ತುಂಡು 20 ನಿಮಿಷ ಅಲ್ಲ ಪೋಡೆ ಅಂಜ ಪಂಡ ಬಲ್ಕುಂಜಾಗ ಅವು ಮೇರೆ ಬಾಡಿಗೆ ಹೋಗ್ಬೇರತ್ತೆ ಅರ್ನ ಆಕಲ ಫ್ಯಾಮಿಲಿದ ಕೋಲಾಗೆ ಅಂಚದ ಮೇರನಿ ಇನ್ವೈಟ್ ಮಲ್ದಿತ್ತೇರು ಸೊ ಅಂಚದು ಯಾಲ ಪೋಕ ಬಂದು ಮಸ್ತ್ ಟೈಮ್ ಇನ್ವೈಟ್ ಮಲ್ದಿತ್ತೇರು ಎಂಗ್ಳು ಪೋದಿಜಾಂಡ್ ಅಂಚ ಇನಿ ಎಂತು ಗಹನಿಗೆಲ್ಲ ರಜೆ ಅಂಚ ಅದು ಇನಿ ಲೇಟ್ ಅಂಡ್ಲ ಮಲ್ಲೆ ಹೆಚ್ಚಿ ಬಂದು ಇದಾಗ್ತೀನಿ ಓಕೆ ತೂಕ ಏನ ಪುರ ಕ್ಯಾಪ್ ಹಾಂ ಮನೋಲಿ ತೂಕ ಎಲ್ಲ ರೆಡಿ ಆಯ್ತು ಓಲ್ದಿತ್ತ ಮಾರಯ್ಯ ಅವು ವಾಚ್ ಅವಳು ತೋಜನಿಕ್ ಯಾನ್ ದಿತ್ತಿ ಜಿ ಯಾನ್ ಕಟ್ಟೋನ ನೀನ ವಾಚನ ಅವಳ ಬರ್ಪು ಜನಿಕ್ ಬರ್ಪುಜಿ ಒಂಜಿ ವಾಚ್ಲ ಪಾಡ ಬರ್ಪುಜಿ ಓಕೆ ಆಂಡ ಶೇರ್ ಮಲ್ಪ ಈಚನೆ ಈ ಬ್ಲಾಗ್ ಎಂಡ್ ಮಲ್ಪ ಬಾಯ್ ಬಾಯ್ ಪ್ರತಿ ಸಲ ಲೈನಲ್ಲ ಪ್ರೋಗ್ರಾಮ್ನಾಗ ಇನ್ವೈಟ್ ಮಲ್ತೊಂದಿತ್ತೇರು ಕಮ್ಲಾಡ್ ತಮಿಳಾಡ್ ಕೋಲಾಡ್ ಪ್ರತಿಯೊಂಜಿ ಫಂಕ್ಷನ್ ಇಲ್ಲ ಬಟ್ ಇಂಕ್ಲೆಗ್ ಬೋರೆ ಒಂದಿಜಾಡು ದೂರಲ್ಲ ಬೊಕ ಎಲ್ಲ ಸಂಕ್ರಾಂತಿದ ರಜೆ ತಿನ್ನಡ್ದಾತ್ರ ಇನ್ನೆಂಗುಳು ಬಿದಾಡಿಯ ಸೊ ಬಾರಿ ಪೋರ್ಲುಡು ಅಲಂಕಾರ ಮಲ್ದೇರು ಅಂಚನೆ ದೈವಗ್ ಬಣ್ಣ ಬಾಡೊಂದಿತ್ತೇರು ಸೊ ಎಂಕುಲು ಮಸ್ತ್ ಟೈಮ್ ಉಂತರಾಯ್ಜ್ ಎಂಕ್ಲೆಗ್ ಅಂಚೆ ದೈವದ ಪ್ರಸಾದ ಬುರಾಗೆ ತೊಂದು ಹೊಣಸ್ ಮಲ್ತದು ಈ ವ್ಲಾಗ್ನು ಎಡೆಗೆ ಎಂಡ್ ಮಲ್ತಂದುಲ್ಲ ಅಂಜನೆ ಇಂಕ್ ಸಬ್ಸ್ಕ್ರೈಬರ್ಸ್ ತೆಗೆದಿತ್ತೇರು ಸೊ ಥ್ಯಾಂಕ್ ಯು ಸೋ ಮಚ್ ನಿಕ್ಲ ಪ್ರೀತಿಗೆ ಈ ಬ್ಲಾಗನ್ನು ಎಂಡ್ ಮಲ್ತಂದುಲ್ಲ ಏನಿತ ಬ್ಲಾಗ್ ಇಷ್ಟ ಲೈಕ್ ಕೊಡಲಿ ಶೇರ್ ಮಾಡಲಿ ಸಬ್ಸ್ಕ್ರೈಬ್ ಮಾಡಲಿ ಬಾಯ್